ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಪಿಸ್ತ ಫೆಲೋಡ ಮಿಕ್ಸ್ ರೆಡಿಮೇಡ್ ಫೆಲೋಡ ಮಿಕ್ಸ್ 1 ಲೀಟರ್ ಪೇರು ಬೊಕ್ಕ 1 ಲೋಟ ಮಲ್ಲ ಲೋಟ ನೀರು ಪಾಡ್ನು ಐಕ್ ಮತ್ತೆ ಬೆಚ್ಚಾನ್ ಪರ್ದಿಕ್ಕ ಇದಕ್ಕೆ ಸರಿ ಬೆಚ್ಚ ಕೊದ್ದಿ ಹೊಡ್ಪೇರು ಇದಕ್ಕೆ ಈ ಮಿಕ್ಸರ್ ಪಾಡೋಡು ಐಕ್ ಪೂರ ಮಿಕ್ಸ್ ಸರಿ ಪಾಡ್ದು ಕೈಯಲ್ಲಿ ಪೋದು ಮಗ್ತೊಂದು ಪೋಡು ಸ್ಪೂನ್ ಒಂಜಿ ಸ್ಪೂನ್ ಸರಿ ಮಗ್ತದ್ದು ಸರಿ ಕೊದ್ದಿಯೋಡು ಸರಿ ಮಗ್ತು ಕೊದ್ದಿಡ್ತು ಸರಿ ಕೊದ್ದಿಂಡು ಕೊದ್ದಿದಾಕ ಗ್ಯಾಸ್ ಆಫ್ ಅನ್ಬೇಕು ಸರಿ ಕೊದ್ದಿಡಿಂಚ ಇತ್ತೆ ಚೌಲಿ ಹಾಕ ಫ್ರೀಜರ್ಡ್ ಇತ್ತೆ ಒಂದು ಕೋಲ್ಡ್ ಆತಂದು ಪೇರು ಕೂಲ್ ಆದ ಒಂಜಿ ಗಂಟೆ ಆತು 1.5 ಗಂಟೆ ಆತು ದೀವಣ್ಣಮ್ಮ ಇದಕ್ಕೆ ದಪ್ಪ ಆಗ್ತದೆ ನೀರ್ಲ ದಪ್ಪ ಆಡೋದು ಇತ್ತೆ ಸರ್ವ್ ಮಾಡ್ತಗ ಇತ್ತೆ ವೆನಿಲಾ ಫ್ಲೇವರ್ದ ಐಸ್ ಕ್ರೀಮ್ ಪಾಡ್ಗ ಓಲ ಪಾಡು ಎನಿಕ್ಲೆ ಬೋರ್ತುಂಡ ಪಾಡ್ಬೇಕು ಇತ್ತೆ ಒಂದು ರೆಡಿ ಆತಂಡು ಐಸ್ ಕ್ರೀಮ್ ಫೆಲೋಡ ಮಸ್ತ್ ಟೇಸ್ಟ್ ಇತ್ತೆ ಪಿಸ್ತಾ ಫೆಲೋಡ ರೆಡಿ ಆತಂಡು ಐಸ್ ಕ್ರೀಮ್ ಪಾಡ್ದು ಮಸ್ತ್ ಟೇಸ್ಟ್ ಆದಪ್ಪು ಇತ್ತೆ ಸೆಕೆಕ್ ಮಸ್ತ್ ಎಡ್ಡೆ ತಂಪದು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಮಿತ್ತು ಉಂಡತೆ ಅವು ದಾಳಿಂಬೆ ಪಾಡೋಡು ಮಸ್ತ್ ಎಡ್ಡೆ ಹಾಕೊಂಡು ತಿನ್ನಾಗ ಬೊಕ್ಕ ಡ್ರೈ ಫ್ರೂಟ್ಸ್ಲ ಪಾಡೋಡು ನಮಕ್. ಓಕೆ ಫ್ರೆಂಡ್ಸ್, ನನ್ನದ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.